ಉಂಡು ತುಲೆ ಒಂದಿತ್ತ ಕಾಂಡೆ ಪಿಳ್ಯ ಕಾಂಡೆ ಆಜಿ ಗಂಟೆದ ಟೈಮು ಆಜಿ ಗಂಟೆಗೆ ತೀರ್ಥಪುರ ತುಲೆ ಇವತ್ತೊಂಜಿ ಒಂದುಂಡು ಕತ್ತಲೆ ಉಂಡು ಪಿದಾಯ ಬರಿಯರೆ ಪೋಡಿಗೆ ಪುಂಡು ಕತ್ತಲೆ ಉಂಡು ತುಲೆ ಈ ಮೇಯ್ಟ್ ಲೈಟ್ ಸೂರ್ಯ ಉದಯ ಒಂದು ಬರೋಂದುಲ್ಲೇರು ತುಲೆ ಲೈಟ್ ತೋಜುಂಡ ತುಲೆ ತುಲೆ ಒಂದು ಏರಿಯಾ ಜೋಕುಲು ಈ ನಮೂನೆ ಕುಲೊಂದಿನಿ ಉಂತೊಂದಿನಿ ಒಂದು ದೂರ ಬಿದಾರ್ದಿನಿ ಕುಲು ಓ ಅಪ್ಪೆ ಓಯ್ ಚುಬ್ಬಿ ಓ ಮಿತ್ತು ತುಲಗೆ ತೂಪು ಜನ ಕೋಪನ್ನ ಮೋಲ್ ಬತ್ತಲು ಕರಿಯದು ದೂರ ಬಿದ್ದಾರ್ದಿನಿ ಸ್ಕೂಲ್ಗ ಶಾಲೆ ಬಿದ್ದಾರ್ದಿನಿ ಪೋಲೆ ಬೇಗ ಪೋಲೆ ಇಂಚಿ ಒಂಚಿನಿಕುಲು ಅಂಗನವಾಡಿ ಒಂಜೇ ಸೈಜ್ ಇಡುಲ್ಲಾರು ಪೂರ ಇರಲ್ಲ ಒಂದು ಅಂಗನವಾಡಿ ತೋಜಿ ಅದೇ ಲಕ್ಕದಿ ಪೊರ್ತಾಂಡು ತುಲಗೆ ಸೂರ್ಯ ಉದಯ ಒಂದು ಬರೋಂದುಂಡು ತುಲ ಇವತ್ತು ಪೊರ್ತಾಂಡು ಬೇಗ ಪೋಲೆ ಶಾಲೆಗೆ ಪೋಲೆದೆ ಬೇಗ ಒಂದು ಏರಿ ಟೀಚರಾ ಲಕ್ಲೆ ಬೇಗ ಪೊರ್ತಾಂಡು ಶಾಲೆಗೆ ಲಕ್ಕದೆ ಪೊಯ್ದಿ ಲಕ್ಕದೆ ಅಕ್ಕ ಬುಡ್ಡುತ್ತೆ ಅಕ್ಕ ಎಂಚಿನ ಪೋಪೇನು ಬಲ್ಲದೆ ಚುಬ್ಬಿ ಅಲ್ಲಲ್ಲಿ ಚುಬ್ಬಿ ಎದುರು ಬೋನು ಚುಬ್ಬಿ ಬಲ್ಲದೆ ಬರ್ಪಲ್ಲ ಈ ಪೋ ಬತ್ತೆ ಪಿರಾಡುಲ್ಲ ಈ ಪೋ ಬರೊಂದಿಲ್ಲ ಟಾಟಾ ಬಾಯ್ ಮಾತಾಡಿಕ್ಲ ಒಂದು ತೂಲೆ ಪರ್ಪಲ್ ಕಲರ್ ಒಂಜಿ ಬ್ಲೂ ಉಪ್ಪು ಅಪರೂಪಗ ಪಿನ್ನು ಉಂಡೆ ನೀರುಡೇ ಪುನವೆ ತಾವರದಲ್ಲ ಕಣ್ಣೆ ಬಾರಿ ಪೊರ್ಲುದ ಪೂ ಒಂದು ಈ ಮೇಟ್ ಮಲ್ಲಿಗೆದ ದಯ್ಯ ನಮ್ಮ ನಲ್ತು ಕಂತು ನಡ್ತೀನಿ ಒಂದು ಕೆಂಪು ಪದುಪೆ ಪೊರ್ಲುಲ್ಲದೆ ಒಂದು ಬಸ್ಸಾಲದ ದಯ್ಯ ಮುರಣಿ ನಡ್ನಿ ತುಲೆ ಅಡೆ ಮುಟ್ಟ ಬೈದುಂದ ಅದು ಗೊತ್ತುದು ಇಂದು ಮುಂಚಿ ಟೊಮೆಟೊದ ದೈ ಗೊತ್ತುಂಡ ತನಿಗಲೆ ಮುರಣಿ ಬಿತ್ತುವಾರ ದಿನ ಈತ ಮಲ್ಲ ಏರು ತುಲೆ ಮುಂಚಿದ ದೈ ಟೊಮೆಟೊ ಒಂದೊಂಜಿ ದೈ ದೆಪ್ಪುಗ ಉಂತುಲೆ ಬತ್ತನ್ ಕಜ ಉಂದಿಯೇ ಪಜೀರತನ್ ಟೊಮೆಟೊದ ದೈ ಒಂದು ಲಿಂಬೆ ಬುಲಿ ಇದೇ ತುಲೆ ಅನ್ನರ್ತಿನೆಟ್ಟು ಇವತ್ತು ಮುಂಚೆ ಆತುಲೆ ಪಚ್ಚೆ ಮುಂಚಿ ಇಂಚಿನ ಕಾಯಿ ಮುಂಚಿ ಬಂದ್ಬಿರತ್ತೆ ಅವು ತುಲೆ ಅರ್ಜೆಂಟ್ಗೆ ಕಾಯಿ ಮುಂಚಿಜ್ಜಿದ್ರೆ ಟಕ್ಕ ಕೈ ಕೊಯ್ಪಿನಿ ಕೊನೊಪ್ಪಿನಿ ಪಾಡುನು ಕಜಿಪ್ಪು ಕೈಕಿ ನೇಕು ವೈಕ್ಲ ಸೂಪರ್ ಟೇಸ್ಟ್ ಮಸ್ತ್ ಖಾರ ಪೂಜಿ ಲೈಟ್ ಖಾರ ಪೂ ಮಾತ್ರ ಮುಂಚ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚಲ್ಲ ಸೌಖ್ಯ ಆಗುತ್ತೆ ವಾಯ್ಸ್ ನಲ್ಲ ಸರಿಯಾತಜಿ ಮುಂಚ ನಮೈತೆ ಚಟ್ನಿ ಮಲ್ತದು ನೀರು ದೋಸೆ ಮಲ್ಪುಗ ಬಲಿ ಪೊಯ್ ಚಟ್ನಿ ಒಗ್ಗರಣೆ ಕೊರ್ತುಜಿ ಎಣ್ಣೆ ಬರ್ಚಿ ಪಾಡು ನಾ ಬಂದಿದ್ದೆ ಒಗ್ಗರಣೆ ಕೊರಂದಿಜ್ಜಿ ನೀರು ದೋಸೆದ ಬಂತ ನೀರು ದೋಸೆ ಒಂಜಾಂಡು ಬಾರಿ ಬಂಗಡಿ ಬಲ್ಲಿ ನೀರು ದೋಸೆ ತಿನ್ನಕ್ಕ ಚಟ್ನಿಗೆ ಒಗ್ಗರಣೆ ಪಾಡ್ದಜ್ಜಿ ಬೇರೆಗ್ಲ ಹುಷಾರಿಜ್ಜಿ ಸೀತ ಅಂಚ ಎಣ್ಣೆದ ಪಾಡ್ದಜ್ಜಿ ನಾರ್ಮಲ್ ಚಟ್ನಿ
பார்த்துரு பார்த்துரு பார்த்துರಿ ಇಲಾಗ್ ನಿಟಗೆ ಎಂಡ್ ಮಲ್ತಂದಲ್ಲ ಮಾತಾಡ್ಕಲ್ಲ ಟಾಟಾ ಬಾಯ್ ಬಾಯ್ ವಾಯ್ಸ್ ಸರಿ ಸಾರಿ ಟಾಟಾ